ಇದು ಬದುಕುನ ನರಮನಿ ಮಲ್ತಿ ಧರ್ಮನ ಕೈ ಕೈ ಬೊಟ್ಟೊಂದು ಬಂಜಿನ ಪತ್ತೊಂದು ಬುರ್ದು ಬುರ್ದು ತೆಲಿಪುಗ ಕೈ ಕೈ ಬೊಟ್ಟೊಂದು ಬಂಜಿನ ಪತ್ತೊಂದು ಬುರ್ದು ಬುರ್ದು ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ ಮಂಡೆ ಒಂಟೆ ಕಾಯ್ನಗ ಟೆನ್ಷನ್ ಜಾಸ್ತಿ ಆನಗ ಮಂಡೆ ಒಂಟೆ ಕಾಯ್ನಗ ಟೆನ್ಷನ್ ಜಾಸ್ತಿ ಆನಗ ಮಾತ ಸೇರ್ದು ಬಂಜಿ ನಿಲಿಕೆ ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ. ನಾನು ಬಂಟು ಮಾಡಿದ್ವಿ ಪಲ್ಲೆನ ಮದ್ಮೆದ ಡಿನ್ನರ್ ಮತ್ತು ಕಾಂಟ್ಯಾಕ್ಟ್ ಇತ್ತು ಇದೆ ಮದ್ಮೆದ ಒಣಸುಂದತಿ ಅನ್ನ ಮಾತ ಮದ್ಮೆದ ಈನ ಬಾರೆ ಕಟ್ಟು ನೇರದ ಬತ್ತಿನ ಈನ ದಾರದ ಬಟನ್ ಹಾಕಲಾಂಡೆ ಫುಲ್ ಈನ ಚಾರು ಆಡು ಒಣಸು ಹೂ ತರಕಾರಿ ನಾನ್ ವೆಜ್ ಹೆಚ್ಚಿನ ನಮ್ಮ ಫುಲ್ ಇಡೀ ವಾಲ್ದ ನಮ್ಮ ಜವಾಬ್ದಾರಿ ಮತ್ತೆ ಬುಧವಾರ 27ನೇ ತಾರೀಕಿಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸಭಾಗಳು ಮದುವೆ ಉಂಟು ಅಂದ್ರೆ ಭಾವನ ಅಂಚ ಹಿರೇಗ ತರಕಾರಿಯ ಮಾಂಸಾರಿ ನೆಂಚಿನ ಕೋಳಿದು ನೆಂಚಿನ ಹೂವು ಕೋಳಿ ಚಿಕನ್ ನಮ್ಮ ಐತೆ ಟೈಸನ್ ಬ್ರಾಯ್ಲರ್ ಊರದ ಮಾತ್ರ ಉಂಟು ಇತ್ತೆ ಇರುವ ಹೂವು ರೂಪಾಯಿ ಲೆಕ್ಕ ಅನ್ಬೋದು ನಮ್ಮ ಟೈಸನ್ ಬಂಡ ಕಿಲೋ ಅಂತ ಜಾಸ್ತಿ ಇಪ್ಪುಡ ಒಂಜಿ 5 ರೂಪಾಯಿ ಜಾಸ್ತಿ ಬ್ರಾಯ್ಲರ್ ಸುಕ್ಕ ಒಯ್ತಾವು ಸುಕ್ಕ ಈರೆಗಿತ್ತೆ ಟೈಸನ್ ಎಂಕ ಸುಖ ದಿಕ್ಬೇಕಾ ಅಥವಾ ಸುಕ್ಕ ಒಕ್ಕ ಈ ಅಪ್ಪಳದ ಬರ ಪನ್ನೀರ ಅಪ್ಪಳ ಮತ್ತೆ ಬೆಂಡ್ ಬರ್ಪುಡು ಅದು ಅಪ್ಪಳ ಪಡೆ ಅವು ಬೆಂಡ್ ಬರ್ಪುಡು ಎಜೆಸ್ಟ್ ಮಾಡ್ತಾನೆ ಎಣ್ಣೆದ ಪ್ರಾಬ್ಲಮ್ ಬರ ಬರ್ಪುಡು ಏತ್ ಜನ ಅಂದಾಜ 2,000 ಜನ 2,000 ಅವತ್ತಿ ಅಡ್ವಾನ್ಸ್ ಒಂದು 20,000 ರೂಪಾಯಿ ಕೊಡ್ತಾರೆ ಬೊಕ್ಕ ಏನು ಐಟಮ್ ಹೆಚ್ಚು ಕೊಡಿ ಕೆತ್ತಿದ ಪನ್ನೀರ ಆಪಿಜಿ ನಾನಾ ದೀದ ಹೊಡತ್ತೆ ಪಣ ಫೆರಡ್ಡೆ ಕೆಲವು ಈರು ಮಲ್ತಾರ ನಾನು ಸುಧಾರ ಮಾತ್ರ ಕರೆಕ್ಟ್ ಎಂಕ್ಲೊಂದು ಪೂರ ಬಲ ಸೇರ ಅಂತ ಪೂರ ಎಂಕ್ಲವೇ ಜನ ಉಂಟು ಅಟ್ಟಿರದು ಎಂಕ್ಲ ಪೂರ ದಾಗ ಮುಳು ಕೇನ್ಯರ್ದ ಎಂಕ್ಲ ನಮ್ಮ ಸಾಧಾರಣದ ಬಾರಿ ಎಕ್ಸ್ಪರ್ಟ್ ವಿಜಯ ಹರಿ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸಭಾ ಅಡ್ವಾನ್ಸ್ ಅವಣ್ಣ ಅಡ್ವಾನ್ಸ್ ಧೈರ್ಯ ಕೂಡ ಅವರ ನೀರು ಅಂಚನೆ ಕುರಿತು ಧರ್ಮ ವಾಟಿರು ಅಂತ ಏತುಂಟು 20,000 ರೂಪಾಯಿ ಮರ್ಯಾದೆ ಪ್ರಶ್ನೆ ಕೊರಲ್ಲ ಅವರು ಕೇಳಲಿ ನನಗೆ ಫೋನ್ ವಿನ್ ಮಾಡ್ಕೊಡ್ತಾರೆ ಎಲ್ಲ ಹೆಂಗೆ ಮದ್ವೆ ಹಾಲು ಗೊತ್ತಿಲ್ಲ ನಾನು ಈಗ ಖಾಲಿ ಒಣಸಿಗೆ ಬರ್ತಾರೆ ನಾನು ಹಾಲ್ಗತ್ತು ಮದ್ವೆ ನೈತ ಬೇರೆ ಜನ ಉಂಟು 5 ಜನ ಉಂಟು 5 ಜನ ಉಂಟು 5 ಜನ ಉಂಟಪ್ಪ ಅಪ್ಪ ಪೂರ ಪಂಡ್ರನ ಇರಿದ ಪೂರ ಇದೀಗ ಮದ್ವೆ ಫುಲ್ ಯಾನೇ ಫುಲ್ ಎಂಕ್ಲ ಕಾಲಿಂಜ ಅಡಿ ಬರ್ತೀನಿ ನಾನು ಮದ್ವೆ ಆಡಪ್ಪ ಯಾನು ಮುಂದೆ 20,000 ಉಂಟು 27 ತಾರೀಕು ಬ್ರಹ್ಮಶ್ರೀ ನಾರಾಯಣ ಗುರು ಸಭಾ ಪರಪರಲ್ಲಿ என்ன திகலெடுத்தியா அவள் தீலா நவீனா ಎಂಚಿ ಸಾವಿರ ಕೆರ್ಪಣ ಮಾರ பரட என்ன புணக்க பாட் உலாய் கொணலையா பலே பலே அக்கா பலே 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 பலே
ದಾಯ ಭಂಗ ಬರಂದುಲ್ಲಯ್ಯ ತುಲಾ ವರಾನೆ 10-15 ಜನಕ್ಕೆ ದೆರ್ತಿನ ಜೀವಂದು ತುಲಾ ಲಕ್ಕ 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 ಇಂದ ಕಾರ್ದಿಲ್ಲ ಮೂಲ ಕಾರ್ದೀತು ಮಿತ್ತು ಬಲ ಬಲ ಬೋರ್ಡ್ ದಿಕ್ಕದೆ ಆಗ್ತಿದ್ಯಾ ಅತ್ತೆ ಅಟ್ಟಿಲ್ ದಕ್ಲೆ ಪೂರ ಬರ್ತದೆ ಪೂರ ವ್ಯವಸ್ಥೆ ಆತ ಇಂಬೆ ಒಂಜಿ ಬೊಲ್ಪ ಶುರು ಮಾಡ್ತದೆ ನನ್ನಲ ಆತಿ ಮಂಡೆ ಹಿಡಿದೀವಿ ನನಗೆ ತೆಂಗಿನೊಂದು ವೆಲ್ಕಮ್ ಅವು ಮೆಕ್ಕೋ ಆತನು ಅದಿನ ಮ್ಯಾಕ್ ತೊಗೊಂಡು ಬರುತ್ತಲೈತೆ ಎಂಚಿನ ಮಾರ ನಿಕ್ಕೊಂಜಿ ಬೇಲೆ ಮಾತ್ರ ಸಣ್ಣ ಒಂಜಿ ಬೇಲೆ ಸರಿಗಟ್ಟು ಮಾಡಿ ಬರ್ತದೆ ಯಾ ಪೂರ ವ್ಯವಸ್ಥೆ ಮಾಡ್ತದೆ ಪೂರ ಅಟ್ಟಿಲ್ ದಕ್ಲೆ ಬರ್ತದೆ ಅವ ಒಂದು ಪೂರ ಆತುಂಡು ಕಡೆದು ಮಾತಾಡ್ತಲ್ಲ ಆತುಂಡು ಇಂಬೆನ ಮಾತ್ರ ಒಂಜಿ ಬೊಲ್ಪ ಕೊಂದದೆ ಓ ದಾರೆ ಕಾಣ ನನ್ನ ನಿಕ್ಲು ಬಾರೆ ಕಟ್ಟುಂಡೆ ನಿಕ್ಲು ಬೇಗ ಕಟ್ಟಲೇ ಮಾರ್ರೆ ಅಯ್ಯ ನವಿಯಲ್ಲಿ ಅಲ್ಲೇ ಅವಳು ಮಿತ್ತ ಒಲ್ಲು ಓ ನವೀನ ಅಂಕಲ್ ಜ್ಯೂಸ್ ಪರಿಯರ ಯಾರು ಹೊರಪೆತ್ತ ತೂಪಡೆಂಚಿನ ಬಲ್ಲದೇನು ಹೊತ್ತು ಬಾಜ್ಯಲ್ಲ ಯಾವ ಈ ಪರಿಯರತ್ತು ಮಾರೆ ಬತ್ತಿನ ಕಡೆ ಪರಿಯರ ಕಣ ಇದ್ದೀನಿ ಮಾತ್ರ ಈ ಸೈಪ ಮಗ ಏತು ಕೊಡ್ತು ಮಾರ ಚಾಯದ ದೀಪ ಮದ್ವೆ ಕೂಡ ಬರ್ತದ ನಿತ್ಯ ಚಾಯದ ದೀಪ ಒಯ್ ನನ್ನ ಬತ್ತೀಜ ಏಪ ಅಡಿಗೆ ಎಲ್ಲೇಗ ಬೇಗ ಬೇಗ ದಿನ ನಾನು ಹಾಕಿಬಿಟ್ಟೆ ಬೇರೆ ಹಾಗೆ ಜೀವನ ಬರ್ತದ ಬಡಿ ಪೂರ ಹಾಕೊಂಡು ದಾರಿ ಅವಸರ ಬರ್ತದೆ ಓ ಇದು ಏಪದ ಮದಿಮೆಗ ಮಾರ ಓ ಮದಿಮೆ ಹಿಂಗೆ ನನ್ನಲ್ಲ ಹಾಕ್ತಿಜ 10 ಗಂಟೆ ಆಯ್ರಿ 10 ಏರಿ ಬಟ್ರೆ ಬೇಗ ಹೊಡಿ ಅದು ಕೂಡ ನನ್ನ ಜವಾಬ್ದಾರಿ ಮಾರ್ರೆ ಜವಾಬ್ದಾರಿ ಹೆಂಗ್ ಬೇಗ ಸಾರಾಯಿ ಕೂಡ ಬೈದ್ರೆ ಕೊಡ್ತಿ ನಾನು ಎಲ್ಲೇನ ಮದ್ವೆ ಮಾಡ್ಕೊಡಿ ಒಯ್ದಿನಿ ಎಲ್ಲಿ ಅವು ಸೇರಾ ಬದಲೇ ಗಾಳಿ ಇಷ್ಟಾವರ ಸೇರು ಜಪ್ಪೆ ಸಿದ್ದೆ ಮೊನ್ನ ಬೇರೆ ಛಾಯೆ ಮಾಡ್ಕೊಂಡು ಖರಾಬ್ ಅವನು ಬೇರೆ ಜನ ಕೆರಾತ ನರಕ ಬಿಡಿ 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 ನಿಖಲೆ ಮಾಡಲ ಮದ್ಮಲೆ ಕಡೆ ಇರ್ತಾ ಮದ್ಮೆ ಕಡೆ ಇರ್ತಾ ನಾನು ಮದ್ಮನ್ನ ಕಡೆ ಇರ್ತೀನಿ ಅಯ್ಯೋ ಮರ ನಿಕ್ಕಲು ಪಲಾಯ್ ಮುಟ್ಟನೆಯಾ ಆ ಕಟ್ಟನ ಪೂರ ಉಳ್ಳಾಯ್ತಿಲ್ಲಯ್ಯಾ ಅಮ್ಮ ನವೀನ ಆ ಮಿತ್ತುಗುಳ್ಳ ತಿರ್ಚ ಬಿಡವ ಮಾರ ಈ ಕಟ್ಟನ ಪೂರ ಉಳ್ಳಾಯ್
ಒಳಗೊಂಜಿ ಕುಳ್ಳ್ಯಾರ ಜಾಗ ಇಟ್ಟಿದ್ದೇನೆ ಹನುಮಂತೆ ಲಂಕೆಗ್ರ ಲೆಕ್ಕ ಓ ನಮಸ್ಕಾರ ನಮಸ್ಕಾರ ಆ ಉಪ್ಪು ತುಪ್ಪನ ಜನ ಹೋಲುಂಡು ಉಪ್ಪು ತುಪ್ಪನ ಜನ ಅಂತೆ ಮೂಳು ಕೊಂಡು ಇದೇ ಮೂಳು కొనలే ఉళే నిట్లన ప్రాయుడు యాని ఎంచెంచిన కొనతినాయి ఉంది ఎంచిన బంగాయంకే ಮತ್ತೆ ಕರದೆ ಕಾಲಿ ಬಾಯಿಡು ಬಡವಡ ಆಲೈತಿ ಅಜಯ್ ಕುಡ್ದಾಯ್ತಿ ಬೇಗ ಮೂರು ಮತ್ತೆ ಆಯ್ತಾ ಸಾಕುಂದಿಲ್ಲ ಅದೇ ಹಾಗೆ ಬೀರ್ ಏಕು ಬೇರೆ ಮಾಡ್ಬಿಡು ಮಾರ ಪೇಪರ್ ಅವು ಕಾಣದ ಪೇಪರ್ ಭಯ ಒಂದು ಬರ್ತದೆ ಎಂಚ ಕುದರ ಎಂಚ ರೇವತಿ ಎಂಟ ಕುದರ ಕೂಲ್ ಇಲ್ಲು ಪುತ್ತೂರುಡು ಪುತ್ತೂರುಡ ಹೂ ನಕ್ಷತ್ರ ಸ್ವಾತಿ ಸ್ವಾತಿ ಎಲ್ಲ ವೀರಭದ್ರೆ ವೀರಭದ್ರೆ ಆಯ್ತು ಪೂರ್ವಭದ್ರೆ ಇದು ಒಂಚೂರು ಪಾತ್ರೆ ಇರ್ತದೆ ಒಂಚೂರು ಬಿದಾಗಿ ಒಂದು ಪಾತ್ರೆ ನಾನು ಅಮ್ಮ ಗೊಡ್ಚಿತ್ರ ಕೋರಿ ಮೂರ್ದ ಮಾತ ಮಾತ ಪೂರ ಉಳ್ಳೇನ ಮಾರೆ ಪೂರ ಬೇಲೆ ಬಂದ ಜನ ಬರ್ತಿರ್ತದೆ ಮಕ್ಕಳ ತಿರ್ಗುಣೆತ್ತೆ ಅಡಿಗೆ ತುಂಬ ನಂಗೆ ಪ್ರಾರ್ಥನೆ ವರ್ಷ ಹೌದು ಮಲ್ಕೊ ಮಲ್ಲಿ ಇಂಚೋಲಿ ನಮ್ಮ ಅಡಿಗೆ ಮಲ್ಪಿರೋದು ಮುಂಚೆ ಪ್ರಾರ್ಥನೆ ಉಂಟು ಕಮೌಂಡ್ ಅಂತ ಮಲ್ಪೊಡ ಮಲ್ಪೊಡದು ಈರೆ ಸುರುಟೆ ಬತ್ತ ಇನ್ನು ಈರೆ ಜವಾಬ್ದಾರಿ ಪ್ರಾರ್ಥನೆ ಮಲ್ಪುಗಾತ ಯಾರು ಈರೆ ಬರ್ತಾರೆ ಏನೇ ಬರ್ತಾರೆ ಸಮವನ್ ಈರೆ ಸುಖಜ್ಜಿ ಮಾರ್ರೆ ಇದು ಖಾಲಿ ಆ ಬೋರ್ ಮಂಡೆ ಮಾತ್ರ ಬಡಿ ಬರ್ತಾರೆ ಊರಿಗೆ ಬೇಗ ಬರಲಿ ಅವಳು ಮದ್ವೆ ಆತ ನಂಗೆ ಕಾಪು ಇರುತ್ತೆ ಇನ್ನಿತ ಮದ್ಮೆ ಪೂರ ಶೋಕಾದ ನಡಪಾದ ಕೊರ್ದು ಮದಿಮ್ಮೆದ ಬುಡ್ಚಿ ನಾ ಕಾಟಿಲು ಅಟ್ಟಿಲು ಶೋಕಾದ ಬತ್ತಿನಕ್ಲೆ ಪೂರ ರಡ್ಡು ನುಪ್ಪು ಕ್ರಮೋಟು ತಿಕ್ಕು ಲೆಕ್ಕ ಮಲ್ತೊಂದು ಕೊರಡು ವಾ ರೀತಿಡ್ಲ ವಿಘ್ನ ಬರಂದೆ ಬತ್ತಿನಕ್ಲೆ ಆಹಾರ ಪೂರ ಕೊಡಕ್ಕೆ ನಾವಡು ಅಲ್ಲಿ ಪನ್ನುಡ ಅಂಚ ಪೂರ ಎಡ್ಡೆ ಮಲ್ತು ಸುಧಾರ್ಪಂದು ಕೊರೋಡು ಬಂತು ಈ ಸಂದರ್ಭ ಎನ್ನ ಬೇಗ ಬೇಗ ಕರ್ಪೂರ ಇಂದು ಒಲಹಾಂಡ ಪೋದು ಅಕ್ಲ ಅಕ್ಲೆ ಎಂಚೋಲ್ಲ ಎಂಚೋಲ್ಲ ಪನ್ನೀರ್ಲ ಸ್ವಾತಿ ನಕ್ಷತ್ರ ಎಂಚ ತಾರಾಯಿ ಮತ ಪೆರ್ದಾಂಡ ತುಕ ಎಂಚ ತಿನಿಯರ ಬಲ್ಲಿ ಕಾಮತ್ತರೆ ಎಂಕದಾಲ ಸನ್ನಿಲ ದಾಲ ಆಪುಜಿ ಈ ಕೊರು ಅಟ್ಟಿಲ್ಪುರ ಪೊರ್ತುಗ ಆವ ದಾಲ ತೀರುಜಿಯಾ ಮೂಲು ಕಕ್ಕುಸು ಒಲಿಯಾ ಲೇ ಐಸಾ ಓ ಲೇ ಐಸಾ ಓ ಲೇ ಐಸಾ దాదయ్య నిక్లు ఓడవచ్చు నేనయ్య అవు అడిపత్తెర బల్లియత్తే ఐక్ అవు ఓడవచ్చు లెక్క తోచుండు లే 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 ఐసా ಬೇಲೆ ಮಲ್ಪಯ್ಯ ಬೇಗ ಹೊರ್ತಾಪುಂಡು
ಮಾಡೆ ಎತ್ತಿನ ಉಪ್ಪು ಉಪ್ಪಡೆ ಹೊರಗೆ ಹೊರೆ ಉಪ್ಪು ತೂಕ ಅಮ್ಮ ಇದೇ ಹೆಂಚಿನ ಬಂತದೆ ಮಾಸದ ಒಣಸ್ತದೆ ಒಣಸ್ಮಂತ ಬೆಚ್ಚಿದತ್ತೆ ಅಟಿ ಒಂದು ಆರ್ಡರ್ ಬರ್ತೀನಿ ఒక ఆ జన 20,000 ಅಡ್ವಾನ್ಸ್ ಕೊಡ್ತಿ ಅಂತ ಫಂಕ್ಷನ್ ಮಾರ ಈ ಫಂಕ್ಷನ್ ಆ ಜನ ಕಾದ್ದೆ ತೊಲ್ಲಿ ಆ ಜನ ಫಂಕ್ಷನಿ ಮಾರೆ ಮರ್ಲೆ ಲೆಕ್ಕ ವಾತಿರ್ರಿ 20,000 ಅಡ್ವಾನ್ಸ್ ತೆತ್ತೊಂದೆ ಈ ಜನ ಓಳು ಮಾರೆ ದಾದಿ ಪೂರ ಯಾವತ್ತೆ ಪುರಾದಿ ಏನು ಸಾಕು ಮರ್ಯಾದೆ ಪಡೆ ಏನು ಮುಗಿಯ ಬರ ಬರ್ತೀನಿ ಏನು ಅಲ್ಪ ಮದ್ವೆ ಹೊರಟು ಜನ ಸೇರಿದ್ದೀನಿ ದಾರಿ ಆತಂದ್ರೆ ಈ ಮನಸ್ಸು ರೆಡಿ ಜನನೇ ಸ್ವಲ್ಪ ದಾದಿ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸಭಾಭವನ ಪುತ್ತೂರಿನ ಪಂತಿನ ಅತ್ತೆ ಅಂದ್ರೆ ನೋಡಿ 20,000 ಅಡ್ವಾನ್ಸ್ ಕೊಡ್ನಾಕ ಇದು ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸಭಾಭವನ ಪುತ್ತೂರು ಅಂತೀನಿ ಬಂಟೋಳತ್ತೆ